ನಮಸ್ಕಾರ ಇನಿ ನಮ್ಮ ಪೋಯಿನಿ ನಾಗದೇವರನಾಗ ತನು ಬರ್ರಿ ಅಂಚೆ ನಮ್ಮ ಪೋಣನಾಗ ಬಟ್ಟೆ ಅಂತ ಬರ್ತದೆ ಬೊಂಡಪುರಕ್ಕೆ ತಂದು ಪೂರ ವ್ಯವಸ್ಥೆ ಎಲ್ಲ ರೆಡಿ ಆದಿತ್ತಿಲ್ಲ ಅಂಚೆನೆ ಜನ ಎಲ್ಲ ಸುಮಾರು ಬರ್ತಿದ್ದೇವೆ ಏಳು ಪಕ್ಕ ನಮ್ಮ ಊರ ಭಟ್ರೇನ ಮಾಡುವ ಭಟ್ರು ಬರ್ತಾರೆ ದೇವರನ್ನ ಅಭಿಷೇಕ ರೆಡಿ ಮಾಡ್ತೇವೆ ಅವ್ವಾಯಿ ಪಕ್ಕ ಬೊಂಡದ ಅಭಿಷೇಕ ಅಂಚನೆ ಪೇರ್ದ ಅಭಿಷೇಕ ಮಾಡ್ತದೆ ದೇವರಿಗೆ ಪೂರ ಅಲಂಕಾರ ಮಾಡ್ತದೆ ಏಳು ಪಕ್ಕ ದೇವರನ್ನ ಮಂಗಳಾರತಿలో ಸುರಾಣಿ ಮಂಗಳಾರತಿ ಸುರಾಣದು ಆ ಪೂಜೆನ ತೂಗೊಂಡು ದೇವರನ್ನ ಅಲ್ಲಿ ಕೈ ಮುಗಿಯೊಂದು ಜನ ಎಲ್ಲ ಕೈ ಮುಗಿಯೊಂದು ದೇವರನ್ನ ಪೂಜೆನ ಬಾರಿ ಪೊರ್ಲು ತೂಗೊಂಡಿರ್ತೇವೆ ಪೂಜೆ ಅಂತೂ ಮುಗಿಂದು ಅವೇಳು ಪಕ್ಕ ಆರತಿನಕ್ಕೆ ತಂದು ಅವು ಐವಕ್ಕ ಭಟ್ರು ದೇವರ ಪ್ರಾರ್ಥನೆ ಶುರು ಮಾಡ್ತೇವೆ ನಮ್ಮ ಪ್ರಾರ್ಥನೆ ಮಾಡ್ಕೊಂಡು ಪ್ರಾರ್ಥನೆ ಪನ್ನೊಂದು ಕೇನೊಂದು ಅವೇಳು ಪಕ್ಕ ಭಟ್ರು ಪೂರಗಲಿ ತೀರ್ಥ ಕೊರೊಂಡು ಬರ್ತೀರಿ ತೀರ್ಥ ಪೂರಾಗೆ ತಂದು ನಮನ ಹಣ್ಣು ಕಾಯಿ ಪಸೊಂದು ನಮ ಇಲ್ಲದಂಚಿ ಪಿದಡಿಯ ಇಡೇಗಿ ಇಲೋ ಬೀತೆ ಪನೊಂದು ಕುಲ್ಲೆ ಬತ್ತೆ